ತೆರೆಗಳ ಎಂಚಲ್ಲ ದಾದ ಗೊತ್ತುಂಟು ಈ ನಿಮ್ಮ ಮಮ್ಮಿ ದಾಳ ಕಜಿಪ್ಪೆ ಮಲ್ದಿಜೆ ದಾಳ ಕಜಿಪ್ಪಿಜ್ಜಿ ಐಕ್ ಯಾನ್ ತೆತ್ತಿ ಮಲ್ಪುಗನ ಅಂದೆನಾಗ ತೆತ್ತಿಲ ಇಜ್ಜಿ ತಿಟ್ಟ ಕೊತ್ತಂಬರಿ ಸೊಪ್ಪು ಇತ್ತಲ್ಲ ಐಕ್ ಯಾನ್ ಮಮ್ಮಿಡ ಪಂಡೆ ಮಮ್ಮಿ ಯಾನ್ ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಮಲ್ಪೋಡ ಅಂದೆ ಮಮ್ಮಿ ಪಂಡೆ ಚಟ್ನಿ ಮಲ್ಪು ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಮಲ್ಪು ಪಂಡೆ ಸೊ ಇತ್ತ ಬಲಿ ನಮ್ಮ ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಮಲ್ಪುಗ ಬರ್ಪುಜಿಯ ಮನ್ಪು ಅಂತ ತಾರೈ ಪೆರೆ ಈತ ತಾರೆ ಪೆರೆ ಇತ್ತ ಈ ಒಂದು ತಾರೈನ ಮಿಕ್ಸಿಗೆ ಪಾಡು ಕೊತ್ತಂಬರಿ ಸೊಪ್ಪು ಪಾಡೋದು ಬಕ್ಕ ಬಾಬಾ ಕಾಯಿ ಮುಂಚಿ ಒಂದು ಇಂಚ ಕಟ ಪಾಡುವೆ ಪುಳಿ ಶುಂಠಿ ನೀರುಳ್ಳಿ ಪಾಡೋದಿಲ್ಲ ಉಪ್ಪು ಪಾಡೋದಿಲ್ಲ ಓಕೆ ಚಟ್ನಿ ರೆಡಿ ಆಯ್ತು ಓಕೆ ಚಟ್ನಿ ರೆಡಿ ಆಡು ಕೈ ತೆಗೆದಾಕ್ತೆ ಉಣ್ಕತೆ ಬರೀ ಉಣ್ಕ ದೇ 2 ನಿಮಿಷ ಖಾಲಿ ಮ್ಯಾಗಿ ಹತ್ತು ಕೊತ್ತಂಬರಿ ಸೊಪ್ಪುದ ಚಟ್ನಿ ಲಾಪುಂಡು ತೂಲೆ ಗಂಜಿ ದೊಟ್ಟಗೂ ಚಟ್ನಿ ಕಾಂಬಿನೇಷನ್ ಸೂಪರ್ ಆಪ್ ಬಲಿ ಉನ್ಕ ಬೇಜಾರು ಮಲ್ಪೊಚ್ಚಿ ಚಟ್ನಿ ದೊಟ್ಟಗೂ ಒನಸುಂಡ್ರಲ್ಲಿತ್ತೆ ಅಂದ ಆಂಡ ಚಟ್ನಿ ಎಂಕು ಫೇವ್ರೇಟ್ ಕೊತ್ತಂಬರಿ ಸೊಪ್ಪಿನ ಚಟ್ನಿ ಅನ್ನ ಫೇವ್ರೇಟ್ ಬಲಿ ಉನ್ಕ ಈ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪ್ಲೆ ಬಕ್ಕ ಫಾಲೋ ಮಲ್ಪ್ಲೆ ಬಾಯ್.